ಪೂರ ಕ್ಲೀನ್ ಮಾಡ್ತಾನೆ ಸರ್. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತಾ ಎಂಚೋಲಾರೆ ಹುಷಾರುಳ್ಳಾರೆ. ಇನ್ನೆಂತು ಸಂಡೆ ತಂಚಿದ್ದು ಚೂರು ಲೇಟ್ ಲಾಕಿನಿ ಹಾಕಿದ್ದೆ ಬೇಲೆ ಹತ್ತಿಜ್ಜಿ ಯಾನು ಕೋಡೆಂತ ಕುಂಟ ಅರ್ದಿತ್ತೆ ಒಂಜಿ ಫುಲ್ ಬಲ್ಕ್ ಅರ್ದಿತ್ತೆ ಪಿರು ಎಂಚ ಕುಂಟ ಅಣ್ಣದಿಜ್ಜಿ ಬುಕ್ಕ ಒಂತೆ ಕುಂಟು ಕೋಡೆ ಬಯ್ಯ ಅಂಕಲ್ ನೇಮದಡೆ ಪೋದಿತ್ತೆ ಮೂಲ ನೇಮ ಎತ್ತಿನಿಲ್ಲ ಅದಲ್ಪ ಚಡೆ ಪೋಯ್ ಬುಕ್ ಎಂಚಾಂಡು ಗೊತ್ತಿಂಜಿ ಅಂಕ ಚಿತ್ತೆ ಬೇಗ ಬೇಗ ಬೇಲೆ ಅವಡು ಅಂಚೆನೆ ಬುಕ್ಕ ಎಲ್ಲ ವಿಶು ಆತ ಅಂಚೆ ಇನ್ನಿ ಫುಲ್ ಕ್ಲೀನಿಂಗ್ ಅವಡಿಲ್ಲೇ ಎಲ್ಲ ಗಮ್ಮತ್ತು ಬಂತಾರೆ ನಮ್ದು ಅಂಚ ಬಲೆ ಫುಲ್ ಬೇಗ ಬೇಗ ಬೇರೆ ಮಿಂಪು ಗಣ ಮುಂಜಿ ಎಲ್ಲೆಲ್ಲ ರಜೆ ಗೌರ್ಮೆಂಟ್ ರಾಸಿ ಇದು ಕುಂಟಿ ತರ್ದ ಅವಡೆ ನಾ ಬೇಗ ಬೇಗ ಬುಕ್ಕ ಲೈಫ್ ಕ್ಲೀನ್ ಮಾಡ್ಬೋದು ಬೇಗ ಆವಡಿನಿ ತುಲೆ ಗಾಯಸ್ ಮುಲ್ಪ ಕರ್ತಿದ್ದೇರೆ ಪೈಪ್ ಪಾಟ್ರೆ ಕೋಡೆ ಬೇಲದ ಗೊತ್ತಿತ್ತೇರು ಇನ್ನಿಲ್ಲ ಬೇಲೆ ಉಂಟು ಪೈಪ್ ಪೂರ ಪಾಡ್ರೆ ಪೇರಿ ಮಿಂಪೇರೆ ಮಾಡ್ತೇವೆ ದಯ ಪಂಡ ಪೈಪ್ ಪಾಡ್ರೆ ಜಿಂಕದ ನೀರು ಸರಿ ಆತು ಫುಲ್ ನೀರು ಲೈಪ್ ಉಂಟು ಲೈ ಕೈದಕ್ಕೆ ಎಲ್ಲ ಪೂಜೆ ಆತ ಬಂಗ ಆತೇನೆ ಅಂಚ ಪೈಪ್ ಪಾಡ್ರೆ ಬರ್ತೆ ಬಂತೀರಿ ಕೋಡೆ ಬರ್ಪೆ ಅಂತೀರಿ ಕೋಡೆ ಬೈತೀರಿ ಇಲ್ಲಿ ತೂಡು ಇಂಚ ಫುಲ್ ಕರ್ತ ಪಾಡ್ತೇವೆ ಪೈಪ್ ಪಾಡ್ರೆ ತೂಡು ಅಂಚ ಬೇಗ ಬೇಗ ಬೇಲೆ ಮಂತ್ರ ಗಳಿಚ್ಚಿಂದ ಬುಕ್ಕ ಸ್ಲಾಪ್ ಆಪೂಜೆ ದೊಡ್ಡದಿಲ್ಲ ಹಾಗಾಗಿ ದೂರೇ ದೊಡ್ಡಗ ಬಿಸ್ತಕ್ಕೆ ಬರಬಾರಿ ನೈಟ್ ಹೋಯ್ತಂಡೆ ನಾ ಭಾರಿ ಖುಷಿ ಬರ್ತೀನಿ ಕರೆದು ಬೋದು ಆತು ಕುಂಟುಂಡು ಒಂಚ ಫುಲ್ಲು ಕುಂಟಾತಂಡೆ ಮತ್ತೆ ನಾನು ಒಂಚೂರು ದೊಡ್ಡ ಕಲರಿಂಗ್ ಪುಟ್ಟು ಹಾಕಿದ್ದಾರೆ ವಾಯ್ ಪಿರ ಬೇಲೆ ಸ್ಟಾರ್ಟ್ ಮಾಡ್ತೀನಿ ಪತ್ತು ಒಂಬರಂಡ ಕಪ್ಪು ಕುದುರೆನ ಇಡ್ಲಿ ಪಡ್ಡೆ ಗಾಡಿ ಆಡ್ತಾನೆ ಟೇಬಲ್ ಅವ್ರು ಸಣ್ಣ ಹೋಗಪ್ಪ ಮಾಡ್ಕೊಡು
Nggak lupa bocah sana. Lagi mana orang berapa? Ya, ibu tidak ada apa nih, Cak? Aku ini mana? Wih, jangan. Ah. ഇതാണ്ട് ടൊമാറ്റോ കൂറ ഈത്ത കുരിതിത്തുണ്ട് അത് വേണം Ratiin mantan serta. Ini naunandu. Dia bela danaga patunjare karinde. ಬಚ್ಚಿದ ಬೋಂಡು ಸಾಕದು ಬೋಂಡು ಕಾಂಡೆ ಸುರು ಮಂದೆ ಇತ್ತು ಬರ್ತಲ್ಲ ಕುಲ್ದಚ್ಚಿ ನಾನು ಫ್ರೆಶ್ ಅಪ್ ಆಯಿರುಂಡು ಐದು ಒಂಚೂರು ತರಕ್ಕೆ ಎಣ್ಣೆ ಪಾಡ್ದು ಬೋಕ ಅಂತ ದೊಡ್ಡ ಎಣ್ಣೆ ಪಾಡ್ಪ ಎಣ್ಣೆ ಮಸಮಾನ ತರಕ್ಕೆ ಎಣ್ಣೆ ಪಾಡಂದೆ ಕಾಲೇಜಿಗೆ ಹೋಗಿ ಎಣ್ಣೆ ಪಾಡುಚಿ ಇತ್ತೊಂಚೂರು ಎಣ್ಣೆ ಪಾಡು ಅಂಚಿದೆ ಪೈ ಪೈ ಗೋಲಿ ಬಜೆ ಬಿಡೋದಿಲ್ಲ ಅಲ್ಲಿತ್ತೆ ಗೋಲಿ ಬೇ ಬೆಟ್ಟ ಬೆಟ್ಟ bapangay padengila ka bukan butai min fried tempon guys manasupura adalu banji gattiyande manasupura maltu bachidela ittu kaande bele puramante anchananam churu rest manpodu anche neelagu nende bantunde niklingle video istana please subscribe like and share bye